Good morning, namaskara, welcome back. So ini ಓದಿಲ್ಲ ಮಂಗಳವಾರಕ್ಕಾನೆ ವಿಡಿಯೋನ ಶುರು ಮಾಡ್ತಿದ್ದೆ. I'm packing my lunch. ತನಿಷ್ ನಾನೆಲ್ಲ ಶಾಲೆಗೆ ಹೋಗ್ತಿದ್ದೆ, ನಿಯರೇ ಹೋಗ್ತೆ. ಅಪ್ಪಾಗ ಆ ಟೈಮಲ್ಲಿ ಪೂರ ಲಂಚ್ ಪ್ಯಾಕ್ ಆಗೋಣ. And for some reason we have cake here. So ತನಿಷ್ನ ಸ್ನ್ಯಾಕ್ ಬಾಕ್ಸಲ್ಲಿ ಕೇಕ್ ಪಾಡೋದಲ್ಲ ಕೋಡೆನೆ ಡಿಮ್ಯಾಂಡ್ ಆತನ ಆಯ್ನ ಎಂಕ್ ಸ್ನ್ಯಾಕ್ ಕೇಕ್ ಪಾಡ್ಲೆ. So big piece of cake. ಕಟ್ ಮಾಡ್ತೊಂದುಲ್ಲೆ ಅಂಚಿಟ್ಟು ಚಾಗಿ ಪೂರ ದೀತೆ ಅವಳ ಅವು ಒಂದುಂಡು ಕೊದ್ಯರೆ ದೀತೆ ಅವು ಕೊದ್ಯೋನುಂಡು. ಲೆಟ್ಸ್ ಪುಟ್ and you can hear the song as always. ಪಿದೈಡ್ ಪದ್ಯಲ ಅವನುಂಡು ದೇವೆಲ್ಲ. Such a beautiful day. ಅದೇ ಕಾಣೆ ಪದ್ಯ ಪೂರ ಪಾಡ್ತು ಖುಷಿ ಇಟ್ಟು ದಿನ ಸ್ಟಾರ್ಟ್ ಮಾಡ್ತಿಲ್ಲ. ಇಡೀ ದಿನ ಖುಷಿ ಟುಪ್ಪ ರೆಡ್ ಪೀಸ್ ಪಾಡ್ದೆ ತಿನ್ನೋಡೆ ನಮಗೆ. Can you see that? ಕೈ ಲೆಕ್ಕರಂಡು Okay, let's start today's video. Done. Nana water bottle lunch jinjaudu bokka lunch is ready and main thing cake lunch fridge liyo. Sha ಅದನ್ನ ಪೋಂದುಂಡು ನೋಡಿ. ಕುಚಿಲ ಇಂದ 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 ತಿನ್ನು ಇಂದ ಇಂದ. ಗಿವ್ ದಟ್ ಟು ಮೀ. ಓಲುಂಡು ಗಿವ್ ದಟ್ ಟು ಮೀ. ಓಲುಂಡು ಚಪ್ಪೆ ಸೋಡಾ ದ ತಿನ್ನಿಂದ ದ ನಿಕ್ಕೆ ತಿನ್ನ. ಗಿರ್ಗಿಟ್ ತಿರ್ಗುನ ತೂಪಾರ ಗಿರ್ಗಿಟ್ ಅಲ್ಲ ಬೀಲ ಗಿರ್ಗಿಟ್ ಡಿಂಗ್ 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 ಡಿಂಗ್. ಓ ಗಿರ್ಗಿಟ್ ಸ್ಟಾಪ್ ಮಾಡ್ ತಿನ್ನು. ಎಡೇಜಿ ಇಟ್ ಸ್ಟಿಂಗ್ಸ್ ಲಕ್ಕ ಬಾಲೆ ತಡ್ಡೆ ಕುಲ್ಲರೆ ಬಲ್ಲಿ ದ ಬಾಲೆ ದ ಬಾಲೆ ತಡ್ಡೆ ಪೂರ ದೊಂಕೊಚ್ಚಿ ಇಂದ ಅಲ್ಲ ಗಿರ್ಗಿಟ್ ತಿರ್ಗು ನಾವು ಡಿಂಗ್ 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 ಡಿಂಗ್. ಖುಷಿ ಕುಚಿಲ ಒಂದು ಬೊಚ್ಚ ನಿಕ್ ಚಪ್ಪಲ್ ಕೂರ್ಲಿ ಗಿವ್ ದಟ್ ಟು ಮೀ. ಓಲುಂಡು ಬಂಗಾರ ಅಲ ಏರ ಬತ್ತೀರು ಕಲ್ವೀರ್ ಬತ್ತೀರು ಕೂಪರ್ ಬತ್ತೀನಲ್ಲ ಅಲ್ಲ ಖುಷಿ ಕೂಪರ್ ಬತ್ತೀನಿ ಅಲ್ಲ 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 ಏ ಜಿಪ್ಪಾಡು ವಾವ್ ಕಲ್ವೀರ್ ಏಲ ಬಾರರೆ. ಐ ಆಮ್ ಗಾರ್ಡಿಂಗ್ ದಿಸ್ ಹೋಮ್ because I am a don. It's play time. ಖುಷಿ ಅಲ್ಲ ಹೌದಲ್ಲ ಇರ ಬತ್ತೀರು ಬಾಬಾ. ಅಯ್ಯೋ ಕಾರ್ತಿಕ್ ಕೊಂದುಂಡು ಎಂಕಲ್ನ ಖುಷಿ ಲುಕ್ತೆ ಖುಷಿ ಸಾಮಾನ್ ಗೇಮ್ ಸಿ ಈ ಬಾಲ್ ಬಿಡು ಖುಷಿ ಅಲ್ಲ ಕೂಪರ್ ಬರ್ತೀನಿ ಅಲ್ಲ ಸ್ಪೀಕ್ ಖುಷಿ ಸ್ಪೀಕ್. ಯಾನ್ ಪೋಪೆ ಗಿವ್ ದಟ್ ಟು ಮೀ. ಕೊರ್ಲೆ ತನೀಶ್ ಪ್ಲೀಸ್ ರೆಡ್ಯೂಸ್ ದ ವಾಲ್ಯೂಮ್. ಖುಷಿ ಕೊರ್ಲೆ ಪುಟ ಕೊರ್ಪುಜಾರ ಯಾನ್ ಪೋಪೆ ಅಂಚಂಡ ಬಾಯ್ ಯಾನ್ ಪೋಪೆ ಓಕೆ ಬಾಯ್ ಓಕೆ ಸಿ ಯು ಬಾಯ್ ಓಕೆ ಬಾಯ್ ಡೋರ್ ಕ್ಲೋಸ್ ಮನ್ಪೆ ಬಾಯ್ ಕೊರುಪುಟ ಗಿವ್. ಖುಷಿ ಅವಳು ತೂಲ ಏರ ಬತ್ತೀರು ಖುಷಿ ಕೊರು ಗಿವ್ ಇಂದ ಬ್ಯಾಂಡ್ ಇಂದೆ. ಲುಕ್ at you ಥ್ಯಾಂಕ್ ಯು. ಡ್ರಾಮಾ ಆಯ್ತಾ ಕುಯ್ ಸೌಂಡ್ ಉಂಡು ಪೋಂಡ ಪೋಂಡು
ಗಿವ್ ದ್ಯಾಟ್ ಟು ಮೀ ಪೋಂಡು ಒಂದು ಬ್ಯಾಂಡ್ ಖಾಲಿ ಉಂಡು ಟೇಕ್ ದಿಸ್ ಕೆಬಿ ದಾಟ್ ಹಾ ಇನ್ನನೇ ಮಂಗೆ ಮಲ್ಪುನು ಇಂದೆ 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 ಕೆಬಿ ದಾಯ ಅಂಚಿ ಹೋಗ್ಬುನು ಚು ಅಲ್ಲ ಕೆಬಿ ಅಂಚಿ ಹೋಗ್ಬುನು ಯು ಸ್ಕೇರ್ ಆಫ್ ದಿಸ್ ಡಿಂಗಿ ಡಿಂಗಿ look at you look at you look at you ಅಲ್ಲ ಅಲ್ಲ ಚುಚ್ಚು ಬ್ಯಾಡ್ ಗರ್ಲ್ ಖುಷಿ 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 ಸ್ಪೀಕ್ ಖುಷಿ ಸ್ಪೀಕ್ ಉಂಟು just show her the action ಖುಷಿ ಸ್ಪೀಕ್ ಖುಷಿ ಸ್ಪೀಕ್ ಅಲ್ಲ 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 ಬಾಯ್ ಪನ್ನೊಂದುಂಡು ನೋ ಡೋಂಟ್ ಡೂ ದ್ಯಾಟ್ ಖುಷಿ ಸ್ಪೀಕ್ Could you speak? Could you speak? Jor speak manpodu louder. Ashu, give me a break. Ashu, louder Kushi, louder. Illada kale nama mella speak manpu. Louder. Ale lakon. ಅಯ್ಯೋ ಏತು ಸ್ವೀಟಿ ಆಯ್ತಾ ಬಾತ್ ಓಕೆ ಸ್ಟಾಪ್ ಸ್ಟಾಪ್ ಅನ್ನು ಸ್ಟಾಪ್ ಆಕ್ಷನ್ ತೋರಿಸ್ಪಾಡು ಸ್ಟಾಪ್ Stop. ಗುಡ್ ಗರ್ಲ್ ಸ್ಟಾಪ್ ಸೇ ಸ್ಟಾಪ್ ಸೇ ಸ್ಟಾಪ್ Stop. ಸ್ಲೋ ಮೆಲ್ಲಪ್ಪ ನೋಡು Bilatule mama girgit. ತಿರ್ಗೊಂದಿಜ್ಜಿ ಗಿರ್ಗಿಟ್ ಓಕೆ ಬಾಯ್ ಗುಡ್ ನೈಟ್ ಖುಷಿ ಓಕೆ ಬಾಯ್ see you good night elle kaane tikkuge nama bye good night bye putta ayyo ಆಲ್ ರೈಟ್ ಟ್ಯೂಸ್ಡೇದ ಕತೆ ತೂಯರು ಟ್ಯೂಸ್ಡೇ ಕಾಂಡೆ ಅನ್ನಾಗ ಒಂಚೂರು ವೀಡಿಯೋ ಮಲ್ತೆ ಬೊಕ್ಕ ಬೈಯಾತ ಸಾರಿ ಕತ್ತಲಿಗೆ ಜೆಪ್ಪುನೇರ್ ದುಂಬು ಖುಷಿ ನೋಟ್ಟು ಒಂಚೂರು ಪಾತೆರ್ದು ಗುಡ್ ನೈಟ್ ಪೂರ ಪಂಡದು ಬೊಕ್ಕ ಜೆಪ್ಪುನಿಟ್ಟು ಸದ್ಯಾಗ ಒಂದು ವೆನ್ಸ್ಡೇ ಕತ್ತಲೆ ಒಂಜಿ 7:30 ದಾದನ ಆತಂಡು ಫ್ಯಾಮಿಲಿದು ಒಂಜಿ ಫಂಕ್ಷನ್ ಇತ್ತನು ಮೆಹಂದಿ ಫಂಕ್ಷನ್ಗೆ ಬೈದ ಸೊ ತನಿಷ್ಠ ಮೋನೆ ತೂಯರತೆ ಆ ಏಪಲ ಅಂಚನೆ ಬುಲ್ಪೆಲ್ ಮೋನೆ ಸದ್ಯಕ್ಕೆ ಯಾನಂತೂ ಇಂಚ ಪಿದಾರ್ದೆ ಲೈಟ್ ಮಸ್ತ್ ಕಣ್ಣಿಗೆ ಹಾಕೊಂಡಿತ್ತು ಅಂಚ ತಗೊಂದುಲ್ಲೆ ಇನ್ನಿತ್ ಮೆಹಂದಿದ ಫಂಕ್ಷನ್ ದಾದಾಪುಟ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಅತೆ ಸ್ಪೆಷಲ್ ಗೆಸ್ಟ್ ಒಂದು ಮಾತ ಜನಕುಲಿತ್ತನ ಜನಕುಲ್ನ ಕಾರ್ದ ಇಡೆಟು ಒಂದೊಂಜಿ ಪುಚ್ಚೆ ಪೋಂದಿತ್ತನ ಅವು ಅಕಲ್ನ ಇಲ್ಲದನೆ ಪುಚ್ಚೆ ಶೀನಾ ಗೊತ್ತುಜಿ ಪೊಣ್ಣ ಹಣ ಅಂದ್ ಗೊತ್ತು ಅಂದ ಕೇಂದನ ಓಕೆ ಶೀಗೆ ಪೊಣ್ಣು ಪುಚ್ಚೆಗೆ ಶಿ ವಾಸ್ ಸೋ ಕ್ಯೂಟ್ ಮಸ್ತ್ ಕ್ಯೂಟ್ ಇತ್ತು ಏತು ಸಾಫ್ಟ್ ಇತ್ತಿತ್ತು ಪಂಡ ನಿಕುಲ್ ನಂಬೂಜರ್ Almost cotton and panoli. ಒವ್ವ ಒಂಜಿ ಸಾಫ್ಟ್ ಟಾಯ್ ಮುಟ್ಟಿನ ಲೆಕ್ಕ ಫೀಲ್ ಆಂಡು ಹೆಂಗೆ ಗೊತ್ತೇ ಇಜ್ಜಿ ಪುಚ್ಚೆ ಬರ್ತದೆ ಎನ್ನ ಕಾರ್ದಲ್ಪ ಆಯ್ತಾ ಬಾಡಿ ಟಚ್ ಆಂಡ ಅವೆ ಅಪ್ಪಗೆ ಅವನು ಓ ಮೈ ಗೋಡ್ ಏತು ಸಾಫ್ಟ್ ಗೊತ್ತುಂಡ ಬಾಲೆ ಹೆಂಗೆ ಅಪ್ಪಗನೇ ಫೀಲ್ ಆಂಡು ಏನು ಪಂಡು ಈ ಪುಚ್ಚೆನ್ ಮುಟ್ಟಿಲ್ಲ ಮಸ್ತ್ ಸಾಫ್ಟ್ ಉಂಡು ಮಾತೆಲ್ಲ ಮುಟ್ಟಿನಾಗ ತಿಕ್ಕೋಲ್ಡು ಪುಚ್ಚೆ ಅವಳ ಎನ್ನ ಹಸ್ಬೆಂಡ್ಗೆ ಅನಿಮಲ್ಸ್ ಪಂಡ ಹೀ ಈಸ್ ಜಸ್ಟ್ ಕ್ರೇಜಿ ಅರೆ ಪುಚ್ಚೆ ತಿಕ್ಕೊಂಡು ಅಂಚಾದು ಪುಚ್ಚೆನ್ ಪತ್ತೊಂದು ಸ್ಟಾರ್ಟ್ ಮಾಡ್ತೇರು ಪುಚ್ಚೆ ಎಂಕುಲ್ ಅಲ್ಪವ್ರದ್ದು ಬನ್ನಿಟ್ಟಲ್ಲ ಎನ್ನ ಹಸ್ಬೆಂಡ್ಲ ಎನ್ನ ಮಗೆಲ್ಲ ಇಡೀ ದಿನ ಪುಚ್ಚೆದ ಪಿರ ಅವ್ರದ್ದು ಇತ್ತೇರು ಶಿ ವಾಸ್ ಸೋ ಕ್ಯೂಟ್ ನಾಟಿ ಬೊಕ್ಕ ಮಸ್ತ್ ಬಂದಿತ್ತು ಪುಚ್ಚೆ ಸೊ ಇನ್ನಿತ ಮೆಹಂದಿದ ಫಂಕ್ಷನು ಒಂದೊಂದು ಸ್ಪೆಷಲ್ ಗೆಸ್ಟ್ ಜನಕ್ಕೆಲ್ಲ ನಡುಟ್ಟು ಒಂದೊಂದು ಪುಚ್ಚೆ ಅಂಚಿ ಇಂಚಿ ಬಲ್ತೊಂದಿತ್ತು ನತ ಬಾಲೆ ಲುಕ್ ಎಟ್ ಹರ್ ಶಿ ಸೋ ಕ್ಯೂಟ್ ಸೊ ಅಂಚಾದು ಆರು ಎಂಕಿ ಪುಚ್ಚೆದೆಲ್ಲ ಕ್ಯೂಟ್ ಆಯ್ನ ಮೂಮೆಂಟ್ಸ್ನು ಕ್ಯಾಪ್ಚರ್ ಮಲ್ಪುಗ ಅಂತ ಫೀಲ್ ಆಂಡು ಸೊ ಅಂಚಾದ ಅವೆಲ್ಲ ಶೂಟ್ ಮಂತದ್ದು ನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ಯಾನು ಎನ್ನ ಹಸ್ಬೆಂಡ್ ಎನ್ನ ಮಗೆ ಎನ್ನ ಮದರ್ ಇನ್ ಲಾ ಶ್ರಾವ್ಯ ಆ್ಯಂಡ್ ನನ್ನೆಲ್ಲ ಪಂಡ ಸುಮಾರು ಜನ ಹೊಲಿರು ದಿವ್ಯ ಎನ್ನ ಹಸ್ಬೆಂಡ್ನ ಕಸಿನ್ ಅವು ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಮಾಮಿ ನಕಲು ಪೂರ ಪೋದಿತ್ತ ಈ ಮೆಹಂದಿದ ಫಂಕ್ಷನ್ಗೆ Now it's time for a beautiful family photo. ನನ್ನೆಲ್ಲ ಒಂತೆ ಜನ ಇತ್ತೇರ ಕುಲ್ ಬಂದಾಗ ಚೂರು ಲೇಟ್ ಆಂಡು ಸೊ ಅಂಚಾದ ಈತೆ ಜನ ಒಂತದ್ದು ಫ್ಯಾಮಿಲಿ ಫೋಟೋ ದೆತ್ತ ಮೆಹಂದಿ ಅಂತೂ ಆಂಡು ನೆಕ್ಸ್ಟ್ ಅದೇ ಗೊತ್ತುನೆ ಮದಿಮೆ ಹಲೋ ಗುಡ್ ಮಾರ್ನಿಂಗ್ ಸೊ ಇನ್ನಿ ಮದ್ಮೆದಾಗ ಗಡಿ ಬಿಡಿ ಮದ್ಮೆಗೆ ಪಿದವ್ರದ್ದು ರೆಡಿ ಆತೆ ಸೊ ದಿಸ್ ಇಸ್ ಮೈ ಬ್ಯೂಟಿಫುಲ್ ರೆಡ್ ಕಲರ್ ಸ್ಯಾರಿ ಎನ್ನ ಫೇವ್ರೆಟ್ ಸ್ಯಾರಿ ಅಂದೆ ಪನೋಲಿ ಸೊ ಮತ್ತೆಲ್ಲ ಪಿದಾಯ್ ಬತ್ತು ಕಾತಂದುಲೇರು ಮದ್ಮೆಗೆ ಪೋಪನು ಎಲ್ಲೆಲ್ಲ ಒಂಚೂರು ವೀಡಿಯೋ ಮಂತು ಪಾಡೋಂದುಲ್ಲೆ ಬಿಕಾಸ್ ನಿಕಲಿಗೆ ಮಸ್ತ್ ಬೋರ್ ಹಾಪುಂಡು ಒಂಜೇ ಟಾಪಿಕ್ನ ಒಂಜೇ ವಿಷಯನ ಮಸ್ತ್ ಲಾಂಗ್ ಅದು ಪಾತೇಣ ನಿಕಲಿಗೆ ಬೋರ್ ಹಾಪುಂಡು ಪೂರ ಒಟ್ಟಿಗೆ ಅವು ಮೆಹಂದಿ ಮದ್ಮೆದ ಇಲ್ಲಡಿತ್ತಿನ ಪೂರ ಒಟ್ಟಿಗೆ ಕಂಬೈನ್ ಮಂತದ್ದು ಇನ್ನಿತ ವೀಡಿಯೋಡು ಪಾಡೋಂದುಲ್ಲೆ ಸೊ
ಪೂರ ಖಾತೊಂದುಲ್ಲೆರ್ ಲೆಟ್ಸ್ ಗೋ ಅಲ್ತ ಒಂಚೂರು ಚೂರೇ ಮದ್ಮೆದ ಕ್ಲಿಪ್ಪಿಂಗ್ಲ ಪಾಡ್ವೆ ಮದ್ಮಲೆಲ್ಲ ತುಚ್ಪಾವೆ ಕೀಪ್ ವಾಚಿಂಗ್ ದ ವಿಡಿಯೋ ಆ್ಯಂಡ್ ಹೌ ಆಮ್ ಐ ಲುಕಿಂಗ್ ದಿಸ್ ಇಸ್ ಮೈ ಬ್ಯೂಟಿಫುಲ್ ರೆಡ್ ಕಲರ್ ಸ್ಯಾರಿ ರಿಪೀಟೆಡ್ಲಿ ಪನ್ನೊಂದುಲ್ಲೆ ಮೈ ಫೇವ್ರೆಟ್ ಸ್ಯಾರಿ ಒಂದು ನೆತ್ತ ಬ್ಲೌಸ್ ಪೂರ ಹೆಂಗೆ ಮಸ್ತ್ ಇಷ್ಟ ಸೊ ಲೆಟ್ಸ್ ಮೂವ್ ಎಂಕುಲಂತೂ ಇತ್ತೆ ಪಿದಡಿಯ ಹಾಲ್ ದಂಚಿ ಮದಿಮೆತ್ತಿನಿ BC ರೋಡ್ ಬಂಟ್ವಾಳದಲ್ಪ ಇತ್ತೆ ನಿಕುಲು ಎದುರು ಕುಳ್ದಿನಕಲ್ನ ಖಾಲಿ ಮಂಡೆ ತೋರನಿ ಸದ್ಯ ದಾಯ್ಪಂಡೆ ಆ್ಯಂಡ್ ಪಿರಾವ್ದ ಸೀಟಡ್ ಕುಲ್ದಿನಿ ಎನ್ನ ಬರಿಟ್ ಕುಲ್ದಿನಕಲ್ನ ಮಾತ್ರ ಶೋ ಕಡೆ ಮೊನೆ ತೊಲೆ ಓಕೆ ಅಮ್ಮಂಗಿ ಮರತರ್ ಎಸ್ ಮದ್ಮಲನ್ ತೊಚ್ಪಾವೆ ಪಂಡದಿತ್ತೆ ಅಲ್ಲಿ ಒಂದು ಮದ್ಮ ಇಲ್ಲ ಬಟ್ ಒಂಚೂರು ದೂರ ಇದೆ ಐ ಆಮ್ ರಿಯಲಿ ಸಾರಿ ಬ್ಯಾಕ್ ಟು ಹೋಮ್ ಮಸ್ತ್ ಟಯರ್ಡ್ ಆಯ್ತು ನಿಂಕ್ ಹಾಲಿವುಡ್ ಕುಲ್ದಿತ್ತಿನಾಗ ಆ್ಯಕ್ಚುಲಿ ಎಂಕೊಂಜಿ ಕಾಮಿಡಿ ಎನ್ನ ಮಂಡೆಡ್ ಬಲ್ತುಂಡು ಸೊ ಐ ಥಾಟ್ ಇಲ್ಲಕ್ಕೆ ಪೋಯ್ ಕೂಡಲೇ ಸ್ಯಾರಿ ಪೂರ ಪಂಡ ಚೇಂಜ್ ಮನ್ಪರೇಜಿ ಅವೇ ಸ್ಯಾರಿಡಿ ಕಾಮಿಡಿ ವಿಡಿಯೋನು ಮಲ್ಪೋಡು ಒಂದು ಮದ್ಮೆಗೆ ರಿಲೇಟೆಡ್ ಆಯ್ನು ಒಂಜಿ ಕಾಮಿಡಿ ವಿಡಿಯೋ ಎನ್ನ ಮಂಡೆಗೆ ಸ್ಟ್ರೈಕ್ ಆಂಡ್ ಸೊ ಅವೇನು ಅಡೇಗೆ ಓಕೆ ಇಂಚ ಮಲ್ಪುಗ ಅಂದ ಅಡೇಗೆ ಪ್ಲ್ಯಾನ್ ಮಲ್ತದು ಯಾನು ಒಂದು ಡೈಲಾಗ್ಸ್ ಪನ್ನರೆ ಉಂಡು ಒಂದು ಪೂರ ಪ್ಲ್ಯಾನ್ ಮಂತದು ಇಲ್ಲಕ್ಕೆ ಬತ್ತಿ ಬೊಕ್ಕ ಬೇತೇನೆ ಕತೆ ಅಲ್ಪ ಫುಲ್ ಟಯರ್ಡ್ ಆ್ಯಂಡ್ ಪಂಡೆ ತೆಂಕ್ ಒಂಜಿ ಹೂವಾಂಡಲ ಫಂಕ್ಷನ್ ಪೋಂಡ ಇಲ್ಲಕ್ಕೆ ಬನ್ನಾಗ ಮಸ್ತ್ ಟಯರ್ಡ್ ಆಪುಂಡು ಸೊ ಇತ್ತೆ ಮಲ್ಪರೆ ಉದಾಸೀನ ಸೊ ಐ ಡಿಂಟ್ ಡೂ ಸ್ಯಾರಿ ಪೂರ ಇಲ್ಲಕ್ಕೆ ಬತ್ತದು ಡ್ರೆಸ್ ಚೇಂಜ್ ಮಂತದ್ದು ಆಯ್ಬೊಕ್ಕ ಇತ್ತೆ ಹೆಂಗೆ ನೆನಪು ಅವನುಂಡು ಅಯ್ಯೋ ಕಾಮಿಡಿ ವಿಡಿಯೋ ಮಲ್ಪೋಡ ಅದಿತ್ತು ನಾನು ಪಿರಾ ಸೀರೆ ನೀಟದೆ ಕಡ್ತುಟ್ಟಿ ನನಗೆ ತುಟ್ಟುದು ಪೂರ ರೆಡಿ ಆರೆ ಹೆಂಗೆ ಇಡ್ಚಿ ಸೊ ಒಂದೇನು ನಾನೋರ ಪಾಂಡಲ ಸ್ಪೆಷಲ್ ಅದು ಪಿರೋರ ನಾನು ಒಂಚೂರು ನೀಟಾದ ಸ್ಕ್ರಿಪ್ಟ್ ಪೂರ ಬರೆದು ನೀಟಾದ ರೆಡಿ ಮಂತದ್ದು ಬೊಕ್ಕೋರೆ ಪಾಂಡಲ ಕಾಮಿಡಿನ ಆ್ಯಕ್ಟ್ ಮಂತದ್ದು ನಿಕಲ್ ನೋಟು ಶೇರ್ ಮಂತ್ವೆ ಸದ್ಯಾಗ ಇತ್ತೆ ಅಂತೂ ಇಜ್ಜಿ ಆತು ಟಯರ್ಡ್ ಆತು ನಿಕಲಿಗೆ ಏನೋ ವಾಯ್ಸ್ ಮೋನೆಡ್ ಗೊತ್ತಾವು ಬಟ್ ಮೇಕಪ್ ಪೂರ ಕವರ್ ಆದಪ್ಪ ಏನೋ ಟಯರ್ಡ್ನೆಸ್ ಓಕೆ ಸೊ ಇತ್ತೆ ಕೆಲಸ ಎಲ್ಲ ಉಂಡು ಮಸ್ತ್ ಇಲ್ಲದ ಬೇಲೆ ಕಾಂಡೆ ಪಿದೆ ಒಡ್ನತೆ ಈ ಮದ್ಮೆಗಿದ್ಮೆ ಪೂರ ಇತ್ತನ ಕಾಂಡೆದ ಬೇಲೆ ಕಂಪ್ಲೀಟ್ ಅದು ಫಿನಿಶ್ ಆದಪ್ಪುಜಿ ನಿಕಲ್ ನಂಬರ ಉಡ್ಪರ ಕೋಡೆ ಬಯ್ಯ ಕುಂಟು ಅರ್ದು ಪಾಡ್ದೆ ನಾನು ಬಯ್ಯ ಆತುಂಡು ಬೈಯಡ್ದು ಬೊಕ್ಕ 5:30 6 ಇರ್ದು ಬೊಕ್ಕ ದೋಂಬುಪ್ಪು ಜೊತೆ ಸೊ ಬಕೆಟ್ ಅಂಚನೆ ದೀತೆ ಅವೇನು ಕಾಂಡೆ ಲಕ್ಕದು ನುಂಗರೆ ಪಾಡೋಳು ಅಂದು ಕಾಂಡೆಲ್ಲ ಪುರ್ಸೊತ್ತಿಕ್ಕದಿಜ್ಜಿ ಇತ್ತೆ ನುಂಗರೆ ಪಾಡೋಡು ಕೋಡೆ ಬಯ್ಯ ಆಡ್ದು ದಿನ ಕುಂಟು ಬಕೆಟ್ ಅಂಚನೆ ಉಂಡು ಅವೇನು ಪೂರ ನುಂಗರೆ ಪಾಡೋಡು ಬೊಕ್ಕ ಇದು ಸೀರೆನ ಒಂಚೂರು ದೊಂಬುಗೆ ಪಾಡೋಡು ಬೊಕ್ಕ ಮಸ್ತ್ ಪೂರ ಬೇಲೆ ಉಂಡು ಫುಲ್ ಚಲ್ಲಪಿಲ್ಲಿ ಆತನು ಹೇರ್ ಪಿನ್ ಸೇಫ್ಟಿ ಪಿನ್ ಪೂರ ಫುಲ್ ಸ್ಪ್ರೆಡ್ ಮಂತದ್ದು ಇತ್ತೆ ಅವೇನು ಪೂರ ಸರಿ ಇದ್ದೆತ್ತದು ಓಡು ಜ್ಯುವೆಲರೀಸ್ ಪೂರ ಆಯ್ತಾಯ್ತು ಜಾಗರ್ದು ಓಡು ಅಂಚ ಕತೆ ಸೊ ರಡ್ಡು ಒಂತೆ ಬ್ರೇಕ್ ಆಂಡು ವ್ಲಾಗ್ ಪಾಡರೆ ದಾಯ್ಪಂಡ ಲಾಸ್ಟ್ ವ್ಲಾಗ್ದಾದ ಆತು ಹ್ಯಾಪಿ ವ್ಯೂಸ್ ಅಂತ ಇತ್ತು ಜಿ ವ್ಯೂಸ್ ಕಡಿಮೆ ಆಗಿ ಕೂಡಲೇ ಹಿಂಗೆ ಅಂಚೆನೆ ಎತ್ತು ಪಂಡಲ ಯಾನ್ ಬೇತೆ ಕಲೆಗೆ ಧೈರ್ಯ ಪನ್ಪೆ ಹೆಂಗೆ ಆತು ಒಂಚೂರು ಥರ ಅಪ್ಸೆಟ್ ಆಪುಂಡು ಅಪ್ಪಾಗ ಹೆಂಗೆ ಇಂಟ್ರೆಸ್ಟೇ ಪೂಜಿದ್ದ ಆದ ವ್ಲಾಗ್ ಮಂತ್ಪುನ್ ಮುಕ್ಕುಲ್ ತೂ ಪೂಜೆ ದಾಲಜ್ಜಿ ಮಾರೆ ಪಕ್ಕಡೆ ಹೆಂಗೆ ಬೇಲೇಜ್ ಅಂದ್ರೆ ನಾನು ವ್ಲಾಗ್ ಮಂತಂದು ಅಂಚ ಪೂರ ಫೀಲ್ ಆಪುಂಡು ಸೊ ಅಂಚ ವ್ಲಾಗ್ ಮಲ್ತಿದ್ದಜಿ ದಾಲ ಅಪ್ಲೋಡ್ಲ ಮಂತಜಿ ಒಂಚೂರು ಇತ್ತೆ ಪೂರ ಕಂಬೈನ್ ಮಂತದ್ದು ಹೊರನೇ ಒಟ್ಟಿಗೆ ಪಾಡೊಂದುಲ್ಲೆ ನೆಕ್ಸ್ಟ್ ನನೊಂಜಿ ವಿಡಿಯೋ ಉಂಡು ಪಾಡುನ ಅಂಚಿನ ಉಂಡು ವಿಡಿಯೋ ಅವಿನ ನೆಕ್ಸ್ಟ್ ವ್ಲಾಗ್ ಪಾಡುವೆ ದಾದ ಉಂಡು ಅನ್ನಿಕುಲೆ ತೂಲೆ ಓಕೆನಾ ಸೊ ದ್ಯಾಟ್ಸ್ ಆಲ್ ಪಿರು ಒಂಜಿ ಎಲ್ಲಿಯ ಕಂಬೈನ್ ಆತಿನ ಅಂಚಿನ ವ್ಲಾಗ್ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಪಿರ ತಿಕ್ಕುವೆ ಆಯ್ನಾತ ಬೇಗ ಒಂಜಿ ಪುಸತ ಆಯ್ನ ವಿಡಿಯೋಡು ಕಾಮಿಡಿ ವಿಡಿಯೋಲ ಸ್ಟ್ರೈಕ್ ಆತಂಡು ಬಟ್ ಅವೇನು ಏಪ ಆ್ಯಕ್ಟ್ ಮಂತದ್ದು ನಿಕಲೆಗೆ ಪಾಡುವೆ ಅಂದು ಹೆಂಗೆ ಗೊತ್ತುಜಿ ಐ ನೀಡ್ ಸಮ್ ಟೈಮ್ ಐ ನೀಡ್ ದ್ಯಾಟ್ ಪಣ ಒಂಜಿ ಮಲ್ಲ ಒಂಜಿ ಇಲ್ಲಡ್ ಸೈಲೆನ್ಸ್ ಬೋರ್ಡು ಬೊಕ್ಕ ಟೈಮ್ ಬೋರ್ಡು ಐಕಂದೆ ಸ್ಪೆಷಲಿ ಅಟ್ಲೀಸ್ಟ್ ಒಂಜಿ 1.5 hours ಅಂಡಲ ಆ್ಯಕ್ಟ್ ಮದ್ದು ಮಲ್ಪುನತೆ ಟೈಮ್ ಬೋರ್ಡ್ ಹಾಪುಡು ತುಕ ಏಪ ಟೈಮ್ ತಿಕ್ಕುನದು ಆತು ಲೆಟ್ಸ್ ಸಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕು ಆಯ್ನಾತು ಬೇಗ ಬೊಕ್ಕಂಜಿ ಪಸದ ಆಯ್ನ ವಿಡಿಯೋ